ಮಾತೆರೆಗಳು ಸೊಲ್ಮೆಲು ಬಂದಲೆ ತುಳ್ಳುಟೊಂಜಿ ಪಾತೆರೊಂಡು ವಾ ಪುಂಚದಲೈ ವಾ ಮರಿ ಉಪ್ಪುಂಡು ಬಂದು ಎರೆಗ್ಲ ಪನೇರೆ ಸಾಧ್ಯಜಿಗೆ ವಾ ಅಂಚನೆ ವಾ ಒಂಜಿ ಚಿಪ್ಪುದಲೈ ವಾ ಮುತ್ತುದ ಪರಿಲು ಉಪ್ಪರ ಸಾಧ್ಯ ಉಂಡು ಬಂದು ಎರೆಗ್ಲ ಅವೇನು ಯೋಚನೆ ಮಲ್ಪರ್ಲ ಸಾಧ್ಯ ಹೆಜ್ಜಿಗೆ ಅಂಚನೆ ಒನಿ ನರಮಾನ್ಯನ ಉರಾಯ್ಡ್ ಆಯನ ಉಲತ್ತ ಉಲಾಯ್ಡ್ ಅವು ಏತೋ ಕಲಾವಿದರು ದೆಂಗುದುಪ್ಪರೆಯವು ಅಂಚಿತ್ತಿನ ಕಲೆ ಇಂಚ ಪಿದೈ ತೋಜರಲ ಸಾಧ್ಯ ಹೆಜ್ಜಿ ಅವು ಪಿದೈ ಬರಡುಂದಾಂಡ ಎಡ್ಡೆ ಒಂಜಿ ಅಂಗನ ತಿಕ್ಕೊಡು ಆ ಅಂಗನದ ಮಿತ್ತು ಬತ್ತಿ ಬಕ ಅಕಲ ಕಲೆ ಲೋಕದ ಬೊಲ್ಪುಗು ಬತ್ತಿ ಎತ್ತು ಬಂದಲೆ ಅಂಚಿತ್ತಿನ ಒಂಜಿ ಪ್ರಯತ್ನ ನಮ್ಮ ಟಿವಿ ಮಲ್ತೊಂದು ನಮ್ಮ ತುಳುನಾಡದ ಈ ಪುಣ್ಯಾದಿಗದ ನೆಲತ್ತ ತಲತ್ತ ಅವೇತೋ ಕಲಾವಿದರು ಮದಸೇರಿನಂಚಿತ್ತಿನ ಪೊರ್ತುಡು ಅಕಲ್ನ ಕಲೆ ಅಂಚನೆ ಅಲಿಯಾಂತರ ಅವರ ಬಲ್ಲಿ ಅಲಿಗುಲಿ ಅವರ ಬಲ್ಲಿ ಅವು ಲೋಕದ ಬೊಲ್ಪುಗು ಬರುಡು ಬನ್ನಂಚಿತ್ತಿನ ಅಂಗಲಾಪದ ಒಟ್ಟುಗು ರಡ್ಡು ಕಾಲವರದು ದುಂಬು ಕಠಿಣಂಚಿತನ ಲೇಸೆ ಒಂದು ನಾಟಕ ಬಲೆ ಬುಲಿಪಾಲೆ ಇನಿಕನಗ ಲೋಕ ಮಾನದಿಗೆ ತೊಂದು ನಿಕಲ ಮಾತೆನ ಪುಗಾರ್ತೆಂದೆ ತೊಂದು ರಡ್ಡನೆ ಎಸಲ್ದ ಐಸರ ಸಂಬರ ಪೊಡು ಬದಲು ಈ ಒಂಜಿ ಮಾಮಲ್ಲ ಲೇಸದ ಮಾಮಲ್ಲ ಪ್ರಾಯೋಜಕರಾದ ನಂಗೆ ಸಾಕಾರ ಕೊರೊಂದು ಲೇರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚನೆ ಈ ಒಂಜಿ ಲೇಸಿಗೆ ತೆರಣ ದಿಂಜದರು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತುಡು ಸಾಕಾರ ಸುಮಾರು ಜಂತ ಉಂಡು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಮರ್ಗಿಲ್ದ ಸಾಕಾರ ಒತ್ತು ಸಾಕಾರ ಕೊಡ್ತಿನ ಮಾತೆರೆಗ್ಲ ಉಡಲಗಂತದ ಸೊಲ್ಮೇನ ಪರೊಂದು ಇನ್ನಿತಿ ಒಂಜಿ ಒಂದು ನಾಟಕ ಬಲೆ ಬುಲಿ ಪಾಲೆದ ಅಕೇರಿದ ಸುತ್ತದ ಸುರುತ್ತ ಸಂಚಿನ ಸುರು ಮಲ್ತೊಂದಲ ಬಂದಲೆ ಒಂಜಿ ಪಂತನು ಸುರು ಮಲ್ಪೊಡುಂದಾಂಡ ಕಲಕ್ಕೆ ಕಲಾವಿದರು ಜಪ್ಪು ನಂಚಿತ್ತಿನ ಪೊಡ್ತುಡು ಅಕಲ ಕಲೆತ ದುನ್ನ ಬಣ್ಣ ಏತುಂಡು ಐತ ಅಭಿನದ ವರ್ಣ ಏತುಂಡು ಐತ ಗಿಡ್ಪು ಏತುಂಡು ಪತ್ತಿ ಏತುಂಡು ಪಂಪಿನ ರತ್ತದು ತೂಂಕುದು ಅಜತ್ತದ ತೀರ್ಪು ಕೊರ್ರೆ ಮಮಲ್ಲ ಪುಗಾರ್ತದ ನಮ್ಮ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾದ ಮಮಲ್ಲ ರಡ್ಡು ಜನ ನಿರ್ದೇಶಕರು ನಮ್ಮ ಟೋಲರ್ ಇನ್ನ ನಿರ್ದೇಶಕರ ನಂಚಿತನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರೆ ನಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರೆ ನಿಕಲ ಮಾತೆರ ಪರ್ವಾದ ಅರ್ತಿ ಬಿಡ್ತಿದ್ದ ಅರಣಿಗೆದ ಉಡಾಳಿ ಒಂಜಿ ಕಲಕ್ ಏದು ಕೊರೊಂದಲೆ ಬಂದುಲೆ ಇತ್ತೆ ಕಲಕ್ ಜಪ್ಪರೆ ಉಲ್ಲೇರು ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿ ಸಂಗತಿದಾದ ಅಂದ ಬಣ್ಣ ಮಹಾಭಾರತದ ಒಂಜಿ ಕಥೆನು ತೋಡುಂದಾಂಡ ಮಹಾಭಾರತದ ಕಥೆಡು ಬರ್ನಂಚಿತ್ತಿನ ಪ್ರತಿಯೊಂಜಿ ಪಾತ್ರಗಳ ಐತನೇ ಆಯ್ನಂಚಿತ್ತಿನ ಒಂಜಿ ವಿಶೇಷ ಉಂಡು ಒಂಜೊಂಜಿ ಪಾತ್ರಲ ಇಡೀ ಮಹಾಭಾರತದ ಕಥೆನು ದುಂಬುಕೊನೋರೆ ಸಾಧ್ಯ ಆಪುಂಡು ಐಟು ಒಂಜಿ ಪಾತ್ರ ಘಟೋತ್ಕಜನ ಪುಟ್ಟು ನಂಗೆ ಮಾತೆರೆಗ್ಲ ಗೊತ್ತುಂಡು ಕಾಡಿಡ್ಪು ನಂಚಿತ್ತಿನ ಪೊರ್ತುಡು ಹಿಡಿಂಬಿನ ತೂದು ಮನಸೈನಂಚಿತ್ತಿನ ಭೀಮೆ ಆಯನ ಮದ್ಮೆ ಅಲ್ಲಿನ ಮದ್ಮೆಪೆ ಅಕಲೆಗೆ ಪುಟ್ಟು ನಂಚಿತ್ತಿನ ಬಾಲೆನೆ ಘಟೋತ್ಕಜೆ ಅಂಡ ಘಟೋತ್ಕಜೆಗೆ ದಾಯಗ ವಿಶೇಷ ಅಂದ ಪಂಡ ಒಂಜಿ ವೇಳೆ ಘಟೋತ್ಕಜ ಉಪ್ಪು ಜಂದಾಂಡ ಮಹಾಭಾರತದ ಯುದ್ಧೋಡು ಬಹುಶಃ ಪಾಂಡವರಿಗೆ ಗೆಲ್ಮನ ತಿಕ್ಕದಂದಾದನ ಐತ ಪಿರಡು ಒಂಜಿ ಕತೆ ಉಂಡು ಆ ಕಥೆಯನ್ನು ಎಲ್ಲಿ ಮಲ್ತು ಬಂದ್ಬಿಡುಂದಾಂಡ ಮಹಾಭಾರತ ಯುದ್ಧನಿಗೆ ಎಂದರೆ ಬೋಡಾದು ವಿಶೇಷವಾದ ಅರ್ಜುನನ ಕೆರ್ರೆ ಬೋಡಾದು ಕರ್ಣೆ ವಿಶೇಷವಾಯಿನ ತಪಸ್ಸು ಮಲ್ತದು ಬುಲ್ಯಘಟ್ಟದ ಮಲ್ಲ ಗುರುಕರೆ ಇಸರ ದೇವರನ ಮನವೆಚ್ಚಾದು ಅರಡ ಒಂಜಿ ವರ ಪಗರಿನ ದೆತನು ಆ ಪಗರಿದ ಪುದರಿ ಶಕ್ತಿ ಆಯುಧ ಅತ್ತಂದಾಂಡ ಶಕ್ತಿ ಆಯುಧ ಆ ಶಕ್ತಿ ಆಯುಧದ ವಿಶೇಷದಾದಂದು ಪಂಡ ಏರ್ನ ಮಿತ್ತ ಆ ಪಗರಿನ ಬುಡ್ಪೆರಕಲು ಖಂಡಿತವಾದ್ಲ ಸೈಪೇರು ಸೈಯೋಡೆ ಒಂದು ವರ ಐಕಾತ್ರ ಆ ಒಂಜಿ ಪಗರಿನ ಯುದ್ಧ ಕಾಲಗು ಅರ್ಜುನನ ಕೆರೆಯರಂದು ದೀತಿನಂಚಿತ್ತಿನ ಕರ್ಣೆ ಕಡೆಕ್ಲ ಈ ಘಟೋತ್ಕಚನ ಅವತಾರ ತೂದು ಆಯನ ಮಿತ್ತು ಪ್ರಾಯೋಗ ಮಲ್ಪೊಡ್ಯಾಂಡು ಇಜಿಂದಾಂಡ ಕೌರವರನ ಸೈನ್ಯನೇ ಪೊಡಿಯಾತು ಐಕಾತ್ರ ಘಟೋತ್ಕಜನ ಮಿತ್ತು ಆ ಒಂಜಿ ಶಕ್ತಿ ಆಯುಧನ ಪ್ರಯೋಗ ಮಲ್ಪೆ ಐದಾತ್ರ ಅರ್ಜುನೆ ಒರಿಯೇ ಪಂಡಲ ಒಂಜಿ ರೀತಿಡು ತಪ್ಪ ಒಂದು ಆ ಘಟೋತ್ಕಜನ ಕಥೆಯನ್ನು ಒಂಜಿ ವಿಶೇಷమైన ಒರುಟು ಇತ್ತದ ಒಂಜಿ ಕಾಲಗು ಬೋರ್ತಿಲಕನೆ ದೇವಣಿನಿ ಅಲ್ಪ ಯುದ್ಧ ನಡಪನೆ ತುಪ್ಪ ಇತ್ತೆಲ್ಲ ನಡತೊಂದೆ ಒಂದು ತಿಂಗಳು ಗಟ್ಟಲೆ ಇರ್ತಿಂಚಿ ಉಕ್ರೇನ್ ರಷ್ಯಾದ ನಟುಟ್ಟು ಯುದ್ಧ ಆ ಯುದ್ಧಲು ಬರ್ಚಿ ಯುದ್ಧ ಬುಡ್ದು ಪೊರ್ಲುಡು ಬದುಕಕ ಬನ್ನಂಚಿತ್ತಿನ ಒಂಜಿ ಮದಿಪನ್ನು ಕೊರ್ಪಿನ ಪ್ರಯತ್ನ ಈ ಘಟೋತ್ಕಜನ ಕಥೆಟ್ ಮಲ್ತೊಂದುಲ್ಲೇರೆ ಎದುಕೊನ್ಗ ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿದಾಗಲೇನು ಘಟೋತ್ಕಚ ಭೀಮ ಏರಿ ಏರಿ ಎಲ್ಲ ಇಯಲ ಪುದರ ಪಂಡ ಯಾನ ಇರ್ನ ಚಾಕ್ರಿದಯೇ ಈರನ್ನ ಚೆಕ್ಕಿಲ ಅಮರ್ಪನಗ ಜೀವದ ಮರ್ಕೋಗು ಅರನ ಪುದರ್ ಪಂಡಿಯ ತಪ್ಪಂಡಯ್ಯ ಅಜ್ಜ ಕಲ್ಕಿನಿ ಲಾಯ್ಕಾಂಡು ಇಜಿಡ ಈ ಎನ್ನ ಬಂಜಿದಿಲೈ ಕಲ್ಕೊಡಿತ್ತಂಡು ತಲೆ ಬತ್ತ
ಇರ್ನಯಗು ಇರೇನು ಮಸ್ತ್ ಎನ್ನೊಂದುಂಡಿಗೆ ಇತ್ತಾಕುಲು ಕುರುಕ್ಷೇತ್ರದ ಯುದ್ಧಗೂ ತಯಾರಿ ಮಲ್ತೊಂದುಲ್ಲೇರು ಇರ್ನ ಬಿರ್ಸಾತಿಗೆ ಮಾತ ಇರ್ನಯ ಗೊತ್ತುಂಡು ಲಡಾಯ್ದ ಕಾಳಕ್ಕೂ ಜಪ್ಪುನ ಪೊರ್ತುಡು ಎನ್ನ ಮಗೆ ಎನ್ನೊಟ್ಟು ಬೋಡು ಆಯನ ತಾಕತ್ತಿತ್ತಿನ ನನಾತು ಗೆಲ್ಮೆ ತಿಕ್ಕುಡು ಬಂಡೇರು ಅಂಚದ್ದು ಮಾನಿಪತ್ತೊಂದು ಬತ್ತೆ ಎಂಚ ಮಾನಿಪತ್ತೊಂದು ಬತ್ತೆ ಎಂಚ ಮಾನಿ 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 ಬಂದದ್ದು ಗೊತ್ತಲ್ಲ ಅಯ್ಯೋ ಅಯ್ಯೋ ಆಹಾ ಆಹಾ ಇಂದಯ್ಯೇ ಏನರು ತೂವೋಡು ಪಂಡೇರಾ ಎನ್ನಯ್ಯನ ತಂಕ ತಾಕತ್ತದ ವಿಚಾರಲೇನು ಎನ್ನಪ್ಪ ಎಂಕ್ ಪನೊಂದಿತ್ತಲು ಅವೆಲ್ಲಿ ಕೇರ್ಲಗಲೆ ರೋಮ ರೋಮ ಕೊಕ್ಕೇರೆಂದಿತ್ತಡು ಯಾನ್ಲ ಯಾನ್ಲ ಎನ್ನಯ್ಯನೊಟ್ಟಿಗೂ ಲಡಾಯಿದ ಕಳಕು ಪೋವಡು ಎದುರು ಬತ್ತಿನ ತಿರುಗಲ ದರಿಪೋಡು ಏ ಎತ್ತರಾದ ಕಸ ಬಿರಿ ಬುಡ್ಪುಂಡು ಕಾಡದ ಚಳಿಗಾಳಿ ಬೆರಿ ಪೂಜುಂಡು ದೀಪಿನ ಪಚ್ಚಡು ನೆಲಾದುರುಂಡು ಲಕ್ಕದ ಉಂತಿಯೇ ಘಟೋದ್ಗಜೆ ಭೀಮನ ತಂಕೋದ ಘಟೋದ್ಗಜೆ ಏ ದಾದ ಮಗ ಈ ನಮೂನೆ ತುಲ್ಲರಂತುಲ್ಲ ದಾದ ಸಂಗತಿ ಅಪ್ಪೆ ಇತ್ತ ಪಾತೆರ್ರೆ ಪುರ್ಸೊತ್ತಿಜ್ಜಪ್ಪೆ ಬೇಗ ಇನ್ನ ಪಗರಿ ಆಯ್ತ ಕಂತುಕೊರು ದಾದ ಮಗ ನಿನ್ನ ಅಬ್ಬತಾರ ಅಪ್ಪೆ ಎನ್ನಯ್ಯೇ ಭೀಮಸೇನರ ಜನ ಬತ್ತಿತ್ತರು ಅರೆಗ ಏನನ್ನ ತೂಡುಗೆ ಅಲ್ಪ ಭಾರಿ ಮಲ್ಲ ಲಡಾಯಿಗ ತಯಾರಾತಂಡಿಗೆ ಆ ಲಡಾಯಿಡು ಯಾಲ್ಲ ಎನ್ನಯ್ಯನೊಟ್ಟಿಗೆ ಇಪ್ಪಡು ಬಂದು ಅರೆಗ ಆಸೆ ಆತಂಡಿಗೆ ಅಂಜಾದು ಯಾನು ಪಿದಾಡುವ ಅಪ್ಪೆ ದಾದ ಮಗ ಈ ಪಾಂಡವೇರ್ ನಾಡೆ ಪೋಡ ಅಲ್ಪ ಭಾರಿ ಮಲ್ಲ ಲಡಾಯಿಗೆ ಅಣ್ಣೆ ಮೆಕ್ಕೆ ನಕ್ಲ ನಡುಟ್ಟು ಈ ದಾಯೆ ಪೋಡು ಈತ್ ವರ್ಷ ಇಜ್ಜಂದಿನ ಮೋಕೆ ಈತೆ ದಾನೆ ಉರ್ಕರ್ನೆಗೆ ಅಪ್ಪೆ ಈಲ ಒಂಜಿ ಈರೇ ಪರೊಂದಿದ್ದರು ಎನ್ನಯ್ಯ ಅಂಚ ಎನ್ನಯ್ಯ ಇಂಚ ಬಂದು ಅರೇನುವರ ಪೋದು ತೂದು ಬಲ ಅಂದು ಪರೊಂದಿದ್ದರು ಅಂಡ ಇತ್ತೆ ಅಡ್ಡನಾಲೈ ಪಾಡುವ ಅಂಚತ್ತು ಮಗ ಇತ್ತೆ ಬುರ್ತು ಸರಿ ಇಜ್ಜಿ ಅಂಚ ಈ ಪೋಪಿನ ಬುರ್ಚಿ ಅಲ್ಪ ಅಕುಲು ನೋತ್ತ ಪತ್ತ ಬೂರಂಬಿನಕುಲು ಅಕಲೆಗೆ ಲಡಾಯೇ ಬೋಡಾತಿನಿ ಮಗ ಅಪ್ಪೆ ಆಯನ ಮಲ್ಲ ಬಿಲ್ಲು ಅಂಡಪ್ಪೆ ಮಗ ಅವು ಮಾಮಲ್ಲ ಲಡಾಯಿದ ಜಾಗ ಏರೆಗೆ ಏರು ಬೋಡಾದ ಜೀವ ಗೆತ್ತೋನೆರು ದೇವರಿಗೆ ಗೊತ್ತು ಮೊರಂತಡಿಗೆ ಪೊಣ್ಣಾಗ ಪಟ್ಟೋಗು ಲಡಾಯಿಗೆ ಅಪ್ಪೆ ಇಲ್ಲ ಕಲ್ಲಾಯುಧ ಅಂಡಪ್ಪೆ ಮಗ ದಾದಪ್ಪೆ ನಾನ್ ಪನ್ನೇನಿ ಕೇಂಡನಾ ಅಪ್ಪೆ ಇತ್ತ ಪಾತ್ರೊಂದು ಕುಲ್ಲುನ ಪೊರ್ತ ಅತ್ತಪ್ಪೆ ಎಂಕ ಎಲ್ಲ ಅಯ್ಯನು ತೂವಡು ಯಾನು ಪೋಪೆ ಅಪ್ಪೆ ಮಗ ಎನ್ನ ಪಾತೆರಕೇನೆ ಈ ಪೋಪಿನ ಸರಿಯತ್ತು ಅಕ್ಳೆಗೆ ಈ ಬೋಡಾತಿನಿ ಮಗೆ ಆದತ್ತು ಕಳಕು ಜತ್ತದು ತರೆ ಕೊರ್ಪಿನ ಜೀವ ಅದು ಅಪ್ಪೆ ಪಕಡಿಪ್ಪು ಎನ್ನಯ್ಯನ ತಂಕ ತಾಕತ್ತದ ವಿಚಾರದಾದ ಪಂದು ನಿಕ್ಕ ಗೊತ್ತುಜ ಎನ್ನಯ್ಯೇ ಎನ್ನೊಟ್ಟಿಗೆ ಇಪ್ಪುನಗ
നിക്കതായ വണ്ടി വെച്ച അപ്പേ ഞാന് പോപ്പുല് പോപ്പുലേ ದೇಂ ತೈತಾರೇಂ ತೈತಾರೇಂ ತೈತಾರೇ ಮಗ ಮಗ ಎನ್ನ ಪಾತಿರಕ್ಕೇನು ಮಗ ಎಂಕ್ ಬೋಡು పోదు ಬೇಗ ಪಿರಬಲ ಕೃಷ್ಣ ಒಂದು ಸಮ ಹತ್ತು ಆಯನಿಡೆಲೆಪ್ಪ ಅದು ಯುದ್ಧಗೂ ಕಡಪುಣ್ಣವು ಸರಿ ಹತ್ತು ಆಯನ್ನ ಫಲ ಏನ ಮಗೆ ಯಾನಾಯನ ಬಲಿ ಕೊರಡ ಅರ್ಜುನ ದಾನೆ ಬಾರಿ ಬಂಧು ವ್ಯಾಮೋಹ ತೋಜೊಂದುಂಡು ಕುರುಕ್ಷೇತ್ರದ ಮಾಮಲ್ಲ ಸಂಗ್ರಾಮದ ಕಳ ಬಿರೆಲ್ಲೆಕ್ಕ ಪಾಡೊಂದುಂಡು ಮುಲ್ಪ ಏರು ಸೈತೆರು ಏತು ಸೈತೆರು ಪನ್ಪುನವು ಮುಖ್ಯತ್ ಕಡೆಕಾನಗ ಏರುವರಿ ಪೆರು ಪನ್ಪುನವೇ ಮುಖ್ಯ ದ್ವಾಪರದ ಕಡೆ ಬಾಕಿಲ ಬಾಕಿ ಮಾರು ಕಂಡೊಡು ಕಲಿಕಾಲದ ಲಕ್ಷಣ ಉದ್ದೀಪನಾಪಿನ ಕಾಲಘಟ್ಟ ನನದುಂಬಗ್ ಕೃಷ್ಣ ಭೀಮಗ್ ನಮ್ಮ ಪಂತಿಂದಾದ ನಮ್ಮ ಇತ್ತೆ ಮಲ್ತೊಂದಿಪ್ಪುನು ದಾದ ಆಯಗ್ ವಿಷಯ ತೆರಿಂಡ ಅರ್ಜುನ ಭಾರತ ಸಂಗ್ರಾಮ ಶುರುವಾತಿನಿ ಪಗಡೆಡು ಮುಲ್ಪ ದಾಳ ತಿರ್ಗಾದ ದಾದ ಬೂರುಂಡ ಅವೇ ಬೋಡು ದಾಳಪಾಡು ನಾಯ ಅತ್ತು ನನದುಂಬುದ ಲಡಾಯಿದ ಕಳ ಬೇತೆ ಬೇತೆ ನಮೂನೆದ ಲಡಾಯಿದ ಕೆಣಿ ನಿಕ್ಕದಾದ ಬೋಡು ಫಲಿತನ ಅತ್ ಕಳೆವು ನನ ಈ ಪಂಡಿನ ಮಾತ ವಿಷಯ ತೆರಿದೆ ಆಯರ್ದು ನನ್ನ ದುಂಬಗ್ ನಂಗೆ ಕಷ್ಟವು ಅಂಡ ಕತ್ತಿ ಕೂಟಿನ ಏರ ಎರೆಗ್ಲ ಗೊತ್ತಾಪುಜಿ ಕತ್ತಿಯರ್ನ ಅವಲ ಗೊತ್ತಾಪುಜಿ ಕತ್ತಿಡು ಕರ್ತಿನ ಏ ಯಾನ ಪೆತಾ ಅರ್ಜುನ ನಿನ್ನ ಗುರಿ ಎದುರುಂಡು ಅವೆನು ತೂಲ ಅಡ್ಡ ಬತ್ತಿ ಬಲ್ಲೆ ಗೆಲ್ಲುలను ಕರ್ತದಕ್ ನನ್ನ ಆಯ ಬತ್ತಿ ಬೊಕ್ಕ ನಮ್ಮ ಭಿನ್ನಾತಿಗೆ ಸಾಂಕಣೆ ಅಂಚೆನೆ ನಮ್ಮ ಪಾತೆರ ಐತ ಬಗ್ಗೆ ಗೇನದಿಲ್ಲ ದೇಂ ತೈತಾರೇಂ ತೈತಾರೇಂ ತೈತಾರೇ ದೇಂ ತೈತಾರೇಂ ತೈತಾರೇಂ ತೈತಾರೇ ಓಹೋ ಘಟೋತ್ಕಜ ನಿನ್ನ ಸಿದ್ದಮ್ಮೆ ಬೊಕ್ಕ ಯಾನು ನಿಕ್ಕಬೋಡಾದೆ ಕಾತಂದಿತ್ತ ಇವತ್ತಿನ ಬಾರಿ ಖುಷಿಯಾಂಡು ಅರ್ಜುನ ಪಾಪ ಆತ ದೂರ ಅರ್ಧ ಬೈದೆ ಏತ್ ಬಚ್ಚಿದಿಪ್ಪೆ എന്ന അയ്യ ഓലേര് ആര്യനന് തൂവടു ഭണ്ഡರಿಗೆ ಅಂಚ ಪಾರು ಬತ್ತೆ ಎಂಕೆಲ್ಲ ಅಯ್ಯನು ತೂವಡು ಮಗ ಓಡೆ ಗಮಸರ ಈ ಕುಲ್ಲು ನಿನ್ನ ಈ ಬರ್ಪ ಬಂದು ಕೋಡೆ ಇರ್ಲು ನಿದ್ದೇರ್ದಿಜೆ ಇತ್ತ ಈ ಲಡಾಯ್ದ ಕಲಕ್ಕು ಜಪ್ಪುನ ದಲವಾಯ್ ನಕಲಿನ ಬುಡಾರಗು ಪೋತೆ ಆಲುಡ ಪಂದು ಕಡಪುರ್ದೆ ಈ ಬತ್ತಡ ಬಚ್ಚಲರಪಾದು ಗಟ್ಟಿ ಬಂಜಿ ದಿಂಜಾದು ಕುಲ್ಲೊಡು ಪಂದು ಎಲ್ಲದ ಜಾಮ ಕರಿನಗ ನಮಾಯನ ಬುಡಾರಗು ಪೋದಾವೋಡು ಘಟೋತ್ಕಜ ನಿನ್ನಮ್ಮೆ ನಿಕ್ಕಾತ್ರ ಏತೋ ದಿನರ್ದಿಂಚಿ ಕಾತೊಂದಿತ್ತೆ ಈ ಬರ್ಪಿನ ಕೇಂದು ಆಯಗು ಮಸ್ತ್ ಸಂತೋಷ ಆತುಂಡು ಇನಿ ಈ ಆಯನಡೆಗು ಪೋಪುನ ಬೊಡ್ಚಿ ಈ ನೀ ಸಿದೆರು ಹಾ ಆವು ಆವು ದೇಂ ತೈತಾರೇಂ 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 ದೇಂ ತೈತಾರೇಂ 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 ದೇಂ ತೈತಾರೇಂ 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 ದೇಂ ತೈತಾರೇಂ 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 ಹಾ ಏರು ಏರು ಆತ ತಂಕೋದ ಬೀರರಿ ಎನ್ನೆದುರು ಉಂತುನಗಲು ಹೇ ಉಲ್ಲರತ್ತ ಮಾತೆರ್ಲ ತೂಪಿಲಿದಾದ ಪುಡಿದಪ್ಪಿ ಅಕ್ಕಾಸಗೋ ಧೂಳು ರಾವಡು ಕಾರಣ ತೂಪಿನಿದಾದ
ಎದುರುಡು ಬಿಂಕ ತೋಜಾನಾಯನ ತಿಗಲುಗದೀಲ ಗುರಿ ಉನ್ನತ ನಿನ್ನ ಮಹಾಸ್ತ್ರ ಹುಡು. ದುರ್ಯೋಧನ ಅವ ಅಪುಜಿ ಅವ ಅರ್ಜುನ ಗ್ರೀತಿನ ವಿಜಯಾಸ್ತ್ರ ಕರ್ಣ ಹೊರ್ತು ಕರಿಬಿಡು ಬಿಡು. ದೇಂ ತೈತಾ ದೇಂ ತೈತಾ ದೇಂ ತೈತಾ ದೇಂ ದೇಂ ತೈತಾ ದೇಂ ತೈತಾ ದೇಂ ತೈತಾ ದೇಂ. ಕೋಲರ್ಯ ಕೋಲರು ಒಡೆಗು ಪೋಂಡು ಪಾಂಡವ ಸೈನ್ಯ ಏರ್ಲ ಕೈತಡಿ ಇಜ್ಜರು ಒಡೆಗು ಪೋಂಡು ಪಾಂಡವ ಸೈನ್ಯ ಒಡೆಗು ಪೋಂಡು. ಮಣ್ಣದಾಸೆಗ್ ಕಣ್ಣದ ಪುನ ಪಟ್ಟದಾಸೆಗ್ ಚಟ್ಟ ಕಟ್ಟುನ ದಾಸೆಗ ಚಟ್ಟ ಕಟ್ಟುನ ಬಿಲ್ ಪಗರಿಗ್ ಕತ್ತಿ ಬರ್ಚಿಗ್ ಒಪ್ಪಿ ಜೀವ ಎರನೋ ಗೋಪಿ ಜೀವ ಏರೆನೋ ಕತ್ತಿ ಪೆಟ್ಟುಗ್ ನೆತ್ತರ ಪಾಪ ಜೀವನ ದೆತ್ತರ ಕತ್ತಿ ಪೆಟ್ಟುಗ್ ನೆತ್ತರ ಪಾಪ ಜೀವನ ದೆತ್ತರ ಬೆಂಗಿ ಪಗರಿ ಉಡಲ್ ಪಗಿತುಂಡು ಎನ್ನ ಬಾಲೆ ಮಣ್ಣು ಸೇರಿಂಡು ಬಾಲೆ ಮಣ್ಣು ಸೇರಿಂಡು ಮಗ ಎನ್ನ ಬಾಲೆ ಮಗ? ಮಣ್ಣು ಸೇರಿಂಡು ಮಗ ಮಗ ಈರು ಪಂಡಿನ ಪಾತ್ರೆದು ದಗ್ಗದು ಮತ್ತೆ ಅಯ್ಯನು ತೂಪುಲ ಹಾಸಿಡು ಮತ್ತೆ ಅಮ್ಮ ಮಗ ಅಮ್ಮ ಪಾತೇರಿ ಮಗ ಪಾತೇರಿ ಮಗ ಅಯ್ಯ ಎನ ಬಾಲಿನಲೆತ್ತದೆ ಧರ್ಮಗು ಕೆರಿಯರತ ತಿಗಲೆಗೆ ಪೊಗುದಿನ ಪಗರಿ ನೆತ್ತೆರು ಹೋಯ್ತೊಂದುಂಡು. ಅಯ್ಯ ಓಲರಯ್ಯ ಓಲರು ಕಾಡುಗೆ ಬತ್ತದು ಎನ್ನ ಕೈ ಪತ್ತದು ಬಾಲೆನು ಕೊರ್ದು ಪೋಯಿನ ಈರು ಇತ್ತೆ ಬಾಲೆನೆತ್ತೆದು ಈ ನಮುನಿ. ಅಯ್ಯ ಕೃಷ್ಣ ಅಯ್ಯ ಅರ್ಜುನ ಓ ಕೌರವರೇ ಎಂಕುಲ ಕಾಡು ಜನಕುಲು ಕತ್ತಲಿಡುಪ್ಪು ನಕಲು ಅಂಡ ಮನಸ್ಸು ನಿಲೀಕೆ ಬೊಳ್ಪು ನಿಖಿಲಿ ಬಾನ ದೇವರನ ಪುರ್ಕ ಸುಡಿತು ಅಂಡಲ ಮನಸ್ಸು ದಿಂಜ ಕತ್ತಲನೆ ವಾ ಸುಖಕ್ಕೂ ಲಡಾಯಿ ನಿಖಿಲೆಗಾದು ಜೀವ ಕೊರಿನ ಈತು ಜನ ಸೈನಿಕರನ ಬುಟಿದಿ ಜೋಕ್ಲೇನೆ ಒರಾಂಡಲ ಪೋತು ತೂತರ ತಾಲ ತಪ್ಪು ಮಲ್ಪಂದಿನ ಅವೇತೋ ಜನ ಜೋಕುಲು ಕಂಡನೆನ್ನು ಕಳ್ಕೊಂಡೇರು ಅಮ್ಮೆರೇನು ಕಳೆಗೊಂಡೇರಿ ಎನ್ನಂಚಿನ ಬಾಲೆನು ಬಲಿ ಗೊತ್ತಂಡರೆ ಪೂರ ನಿಖಿಲೆನ ಸ್ವಾರ್ಥ ಹೋಗೋ ಕೈಟ್ ಶಸ್ತ್ರ ಪತಂತೆ ಬದುಕೊಡು ಪನ್ಪಿನ ನಿಖಿಲೆನ ಕುರ್ತೆಲ ಮನಸ್ಥಿತಿಗೆ ಎನ್ನ ಶಾಪ ನಿಖಿಲೆನ ಪಂಚಿட்டு ನನ್ನ ತುಂಬು ಶಸ್ತ್ರನೇ ಪುಟ್ಟಾಟ
ಅವ್ವೇ ತಿಂಚಟ್ ಇಟ್ಟೆ ಬದುಕಲೆ ಸೈತಿ ಬುಕ್ಕ ಪೊತ್ತಾಂಡ ಪುಂಡಿ ಬೊಣ್ಣಾಪಿನ ಗೌಂತುಂಡ ಮಣ್ಣಾಪಿನ ಈ ಜೀವ ಮಣ್ಣಿಡೆ ಮಂಡಾದು ಪೋಪುನ ಈ ಜೀವಗೆ ನಿಖಿಲೆಗೆ ಪಟ್ಟದ ಆಸೆ ಪೊಣ್ಣನ ಆಸೆ ಮಣ್ಣದ ಆಸೆ ಐಕೆ ಧರ್ಮದ ಲೇಪ ಓವು ಧರ್ಮ ಒರಿಯನ್ ಕೆರ್ದು ಆಯನ ಗೋರಿದ ಮಿತ್ತು ಪಟ್ಟ ಕಟ್ಟೋಡು ಪನ್ಪಿನವೇ ಧರ್ಮನ ನಮ್ಮ ಬದುಕೋಡು ನನ್ನೋರಿಯೆಲ್ಲ ಬದುಕೆರೆ ಬಿಡೋಡು ಅವೇ ಆಯ್ತಾ ನಿಜವಾಯಿನ ಧರ್ಮದ ಅರ್ಥ ಕೃಷ್ಣ ನೇಡ್ದು ಮಿತ್ತ ಧರ್ಮ ಅಂಡಲ ಉಂಡ ಇಂದು ಎನ್ನ ಕರ್ಮ ಘಟೋತ್ಕಜ ಬಾಲೆ ಘಟೋತ್ಕಜ ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿ ಮೊಕಲ್ಮಲ್ ದಿನಚಿತ್ತಿನ ಈ ಬಲೆ ಬುಲಿಪಾಲೆ ಅಕೇರಿದ ಸುತ್ತದ ಸುರುತ್ತ ಸಂಚಿ ನಿಕಲೆ ಕುಸಿ ಕೊಡ್ತು ಅಂದ ನಂಜಿ ಕೈತಾಟಿಡು ತೋಜಾವಲಿ ಒಂಜಿ ಅದ್ಭುತವಿನ ಪಾತ್ರ ಮಹಾಭಾರತೋಡು ಬಟ್ಟಿನ ಚಿತ್ತಿನ ಪಾತ್ರ ಘಟೋತ್ಕಜೆ ಮಹಾಭಾರತದ ಪಂಡ ಈಕ ಸುರುತ ಪುದರಿ ಜಯ ಅಂದು ಆ ಕೊಲಲದ ಕಂಡದ ಯುದ್ಧ ಮುಗಿನೆಡ್ದು ಬೊಕ್ಕ ಪಾಂಡವರನ ನೊಟ್ಟಿಗೆ ಮೆಗ್ಗೆ ಫಲಾಡ ಒಂಜಿ ಅಹಂಕಾರ ಬರ್ಪುಣಿಗೆ ಅರ್ಜುನಗ್ಲ ಭೀಮಗ್ಲ ಇಡೀ ಯುದ್ಧನು ಗೆಂದರೆ ಯಾನ್ ಕಾರಣ ಪಂದ ಅಕುಲಕುಲು ಕಂಟಿನ್ಯೂ ಚಿತ್ತಿನ ಪೊರ್ತುಡು ಆಕೇರಿಗೆ ಆ ದೂರು ಕೃಷ್ಣನ ಪೋನಾಗ ಕೃಷ್ಣೆ ಪನ್ಪೆಗೆ ನಿಜವಾದ್ಲ ಯುದ್ಧ ಗೆಂದರೆ ಏರು ಕಾರಣ ಪನ್ಪಿನ ತೀರ್ಪುಗರೆ ಸರಿಯಾಯಿನ ಚಿತ್ತಿನ ವ್ಯಕ್ತಿ ಆ ಕೊಳಲದ ಕಂಡೊಡು ರಣಕಂಬದ ಕೊಡಿಟುಲ್ಲೆ ಬನ್ನೊಂಚಿತ್ತಿನ ಪಾತ್ರ ಪನ್ನಗ ಅಕುಲು ಬರ್ಪಿನಿ ಉದುವೆ ಘಟೋತ್ಕಜ ನಡೆ ಆ ಘಟೋತ್ಕಜನ ಮಂಡ್ಯ ಪನ್ಪುಣಿಗೆ ಒಂಜಿ ಪಾತ್ರ ಇಡೀ ಮಹಾಭಾರತದ ಯುದ್ಧೋಡು ಎಂಕ ಕಾಲಿ ತೋಜಿದಿನಿ ಒಂಜಿ ಚಕ್ರಲ ಬೊಕ್ಕೊಂಜಿ ಆ ನೆತ್ತೆರ್ನ ಕೊಂತಿನ ಚಿತ್ತಿನ ಮಲ್ಲ ನಾಲಾಯಿ ಪಂಡ ಇಡೀ ಕೃಷ್ಣಲ ದ್ರೌಪದಿಲ ಮಹಾಭಾರತ ಯುದ್ಧದ ಮೂಲ ಕಾರಣ ಬನ್ನುಚಿತ್ತಿನ ಸತ್ಯನು ಇಡೀ ಲೋಕಗೂ ತೆರಿಪಾವನು ಒಂದುವೇ ಘಟೋತ್ಕಜೆ ಅಂಚಿತ್ತಿನ ಅದ್ಭುತ ಪಾತ್ರವನ್ನು ಮಲ್ತೇರು ಖಂಡಿತವಾದ್ಲ ಆಕಲ್ಲ ಅಭಿನಯ ಎಂಚಾತನ ಬನ್ನು ನಂಕ ಖುಷಿ ಕೊರಂಡ ಯಾವಂದು ನಿಜವಾದ್ಲ ಖುಷಿ ಕೊರಡಾಯಿ ನಾವು ನಮ್ಮ ರಡ್ಡು ತೀರ್ಪುಗಾರರಿಗೆ ಎಂಚಾತನ ಕೆನ್ಕ ಸೊರ್ಕು ವಿಜಯ ನಡ ನಮಸ್ಕಾರ ತ್ರಿಷಾ ತಂಡಗು ಪಾಂಡವೇರ್ಲ ಕೌರವೇರ್ಲ ಒಟ್ಟಿಗೆ ಉಂತಿಲೆ ಕಾತನ ಕಂಡಮಟ್ಟ ಜನ ಉಲ್ಲೇರು ಸ್ಟೇಜ್ ಇಟ್ಟು ಕುರುಕ್ಷೇತ್ರ ಓಡಿದ್ದ ಘಟೋತ್ಕಜನ ಪಾತ್ರ ಘಟೋತ್ಕಜ ಏತು ಶಕ್ತಿಶಾಲಿ ಆಂಡ್ಲ ಮುಗ್ಧೆ ಆ ಮುಗ್ಧತೆದ ಅಭಿನಯನ ಬಾರಿ ಸ್ಪಷ್ಟವಾದ ಪ್ರತಿ ಸಂಭಾಷಣೆ ಘಟೋತ್ಕಜನ ಪಾತ್ರ ಎಡ್ಡೆ ಮಲ್ದಾರ ಪುದರೀರ್ನ ಶ್ರೀಕಾಂತ್ ಕಲಿಕಾಲದ ಉದ್ದೀಪನಗೋಸ್ಕರ ಒಂಜಿ ತಂತ್ರಗೊಬ್ಬನ ಕೃಷ್ಣನ ಪಾತ್ರಲ ಎಡ್ಡೆ ಆತಂಡ ಜೊತೆಟ್ ಪೂರಕವಾಯಿನ ಪಾತ್ರಲು ಘಟೋತ್ಕಜನ ಅಪ್ಪೆ ಏರು ಮಲ್ತೀನಿ ಧೀರಜ್ ಊಟದ ಗುರುಕಾರ್ಲರು ಒಂಜಿ ರೀತಿ ಅಭಿನಗಾರ್ಯರ್ನ ಓಕೆ ಎಡ್ಡೆ ಮಲ್ದಾರ ಫಸ್ಟ್ ಟೈಮ್ ಫಿಮೇಲ್ ಕ್ಯಾರೆಕ್ಟರ್ ಮಲ್ತಾರ ಎಡ್ಡೆ ಮಲ್ತಾರ ಎಡ್ಡ ಒಂದ್ಸಲ ಇರು ಕೃಷ್ಣೆಲ ಕರ್ನೆಲ ಉಂತದು ಉಪ್ಪೇರುತ್ತೆ ಅಪ್ಪಗಿರು ಅರ್ಜುನ ಬಂಡರ್ ಮಿಸ್ಟೇಕ್ ಇರು ಕೃಷ್ಣ ಅರ್ಜುನ ಅಂದವರ ಪಂಡರ ரெண்டு ஜனத்தை புதர்ல பண்றது ரெண்டு ஜனத்தை புதர்ல பண்பே ಪಂಡರ ಓಕೆ ಓಕೆ ಇಂಕ ಅರ್ಜುನ ಒಣ್ಲೆ ಕಾಂಡಿರು ಕೃಷ್ಣ ಅರ್ಜುನ ಅನ್ಕೊಂಡ್ಲೆ ಕಾಂಡ ಓಕೆ ಎಡ್ಡೆ ಆತಂಡ ರಂಗ ವಿನ್ಯಾಸಲ ಎಡ್ಡೆ ಆತಂಡ ವಸ್ತ್ರ ವಿನ್ಯಾಸಲ ಎಡ್ಡೆ ಆತಂಡ ಹಿನ್ನೆಲೆ ಪದಲ ಎಡ್ಡೆ ಐತನ ಟೋಟಲ್ ಎಡ್ಡೆ ಅಟೆಂಪ್ಟ್ ಶೋಕ್ ಆತನ್ ಗುಡ್ ಲಕ್ ಸಲ್ಮೇಲ ವಿಜಯಣ ಇತ್ತೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ತ್ರಿಷಾ ನಮಸ್ಕಾರ ಮಾತಿರಲ್ಲ ಬಾರಿ ಮಲ್ಲ ತಂಡ ಯುದ್ಧೋಬೈದಿಲಕನೆ ಆತನ ನಿಕ್ಲು ಪ್ರತಿ ಹಂತೋಡ್ಲ ವಸ್ತ್ರ ವಿನ್ಯಾಸ ಆವಡು ನಿಕ್ಲನ ಸೆಟ್ಟಿಂಗ್ಸ್ ಆವಡು ಲೈಟ್ಸ್ ಆವಡು ಮತ್ತು ಪಕ್ಕ ಆಯ್ತನ ಎಡ್ಡ ಆಯ್ತನ ಬಕ್ಕ ಘಟೋತ್ಕಜೆ ಇರ್ನ ಹಾವ ಭಾವ ಇರುವರ ಮಿತ್ತಲಾಗಿದ್ದು ಉಂತನಾಗ ಒಂಚೂರು ಕುರ್ಸು ಅಂಚಿಂಚಾಣು ಆಂಡಲ ಇರು ಐನು ಬುಡ್ಜಾರು ಇರ್ನ ಪಾತ್ರವನ್ನು ಬುಡ್ಜಾರು ಘಟೋತ್ಕಜನ ಪತ್ತೊಂದೆ ಪಾಯರು ಬಕ್ಕ ಹೊರ ಒಂಜಿ
ನಮ್ಮ ಹುಡುಗ ಒಂಜಿ ಸ್ಟಕ್ ಆಂಡು ಒಂಜಿ ಡೈಲಾಗ್ ವಾಪುಂಡು ಅವು ಕೆಲವು ಸರ್ತಿ ನೆಕ್ಸ್ಟ್ ದಾದ ಅಂದು ಒಂಜಿ ಎಲ್ಲಿಯ ಅಡಚನೆ ಅಂಡು ಅವಳು ಅಂದು ಅಂದ್ ತಾಕತ್ತು ದಾದನ ಒಂಚೂರು ಅಡಚನೆ ಅಂಡು ಅಕ್ಕ ಮಾತಿರಲ್ಲ ಎಡ್ಡೆ ಮಲ್ದಾರು ಇನ್ನೆಲ್ಲ ಸಂಗೀತ ಎಡ್ಡೆ ಇತ್ತನು ಕೂಡಲ ಒಂಚೂರು ಪಕ್ಕ ಪಂಡ ಕೆಲವು ಡೈಲಾಗ್ ಡೆಲಿವರಿ ಕೂಡಲ ಒಂಚೂರು ಎಡ್ಡೆ ಮಲ್ತದ ನೋಡ ಕೂಡಲ ಪವರ್ ಬೈದು ಘಟೋದ್ಗಜಾಗ ಬಾಕಿದ ಕಲಾವಿದರು ಹಿಡ್ದು ಎಡ್ಡೆ ಮಲ್ದಾರ ಏರ್ಲ ಎಡ್ಡೆ ಮಲ್ದಿದ್ದು ಮನ್ಪುಣ್ಯತ್ಯಾನು ಡೈಲಾಗ್ ಡೆಲಿವರಿ ಸ್ಟೈಲ್ ಒಂಚೂರು ಕೂಡಲ ಒಂದು ಪ್ರಾಕ್ಟೀಸ್ ಕಮ್ಮಿ ಆಗ್ಲಿಕ್ಕಿತ್ತು ನಿಂಗೆ ಯಾನ್ ತುನಗೆ ಒಂಚೂರು ಪ್ರಾಕ್ಟೀಸ್ ಕಮ್ಮಿ ಆಗ್ಲಿಕ್ಕಿತ್ತು ಬಟ್ ಪೂರ ಆಯ್ತಾ ಓವರ್ ಆಲ್ ನಿಕ್ಲು ಎಂಚಿನ ಮಲ್ದಾರು ಅವು ಎಡ್ಡೆ ಬರ್ತಾನೆ ಮಕ್ಕ ಲಾಸ್ಟ್ಗೆ ಘಟೋತ್ಕಜನ ಅಪ್ಪೆ ಪನ್ಪನ ಪ್ರತಿಯೊಂಜಿ ಮಹಾಭಾರತಗೂ ಉತ್ತರ ಅವು ಭಾರಿ ಶೋಕ್ ಮಲ್ದಾರ ಅವು ಒಂಚೂರ್ಲ ಮಿಸ್ಟೇಕ್ ಆತು ಜೀರ್ನ ಎಡ್ಡೆ ಮಲ್ದಾರು ಪ್ರತಿ ಕಲಾವಿದರ್ಲ ಎಡ್ಡೆ ಮಲ್ದಾರು ಆಲ್ ದ ಬೆಸ್ಟ್ ಐತ ನಡುಟು ಒಂದು ಬರೋ ಮೂಲ ಹಿಂದಿಡು ಅವನ ಕನ್ನಡೋಡು ಸಿದ್ಧಲಿಂಗ ಪಟ್ಟಣ ಶೆಟ್ಟಿ ಆರು ಶಸ್ತ್ರ ಸಂತಾನ ಬನ್ನಂಚಿತ್ತಿನ ಒಂಜಿ ಕೃತಿ ಅವೇನ ಮೊಗಲು ತುಳುಕು ಮಲ್ದೇರು ತುಳುಟು ಮಲ್ದಿನಾರು ತುಳುಕು ಐಜಿ ತುಳು ಸಿದ್ಧಲಿಂಗ ಪಟ್ಟಣ ಶೆಟ್ಟಿ ಧಾರವಾಡದಾರ ಕನ್ನಡ ಕನ್ನಡೋಡು ಮಲ್ದಿನಿ ಎಡ್ಡೆ ರೈಟ್ ಕನ್ನಡೋಡ್ದು ತುಳುಕು ಮುಕುಲ್ ಮಲ್ದಿನಿ ಐಟಿ ಏರಂದು ಆ ಸಂಭಾಷಣೆ ಕೋರ್ಟ್ ಮಾರ್ಷಲ್ ಕನ್ನಡ ಮಲ್ದಿನಾರ ನಾಗರಾಜಣ್ಣೆ ಬಾರಿ ಪೊರ್ಲುದ ತುಳುತ ಸಂಭಾಷಣೆಯಲ್ಲಿ ಇತ್ತಂಡೆ ಐಕೊಂಜಿ ಕುಡಂಜಿ ತಾಟಿ ದೇಪಂಡ ಈ ಒಂಜಿ ಬಲೆ ಬುಲಿಪಾಲೆ ಒಂದು ನಾಟಕ ಕೊಂಜಿ ಹೊಸ ಮರ್ಗಿಲ್ನ ತೋಜೇನ ಒಂಜಿ ಕೂಟ ತ್ರಿಶಪುರ ಕರಿನ ಸರ್ತಿ ಅದು ಜೋಕುಲು ಅತ್ತೆ ಎಡ್ಡೆ ಬಂಗ ಬರ್ಪದಿರು ನಾಗರಾಜ್ ಮಾತಾಡಲ್ಲ ಪೂರ ಕಲಾವಿದರಡೆಲ್ಲ ಬೆನ್ಪಾಯರ ಪ್ರಯತ್ನ ಬರ್ತೇನೆ ಮಸ್ತ್ ಬೆನ್ಪಾಯರ ಪ್ರಯತ್ನ ಮಾಡ್ತಾರೆ ಒಂದು ಪಕ್ಕ ಕಲಾವಿದರೇನು ಈತ ಎಲ್ಲಿಯ ಜೋಕ್ಲೇನು ಈತ ಮಲ್ಪವನು ಅವು ಗ್ರೇಟ್ ಸರ್ ಒಂಜಿ ಇಂಚಿನ ಬಂಡ ಕರಿನ ಸರ್ತಿ ಎಂಕಲ್ನ ಒಟ್ಟಿಗೆ ಇತ್ತೇನಾರು ಧೀರಜ್ ಮಾತ್ರ ಆರು ಆ ಕಾಲೇಜದ ಲೆಕ್ಚರರ್ ಅದೇ ಉಲ್ಲೇರು ಆರ್ನೊಟ್ಟಿಗೆ ತೂನಗಾರು ಜೋಕು ಲೆಕ್ಕನೆ ಉಲ್ಲೇರು ಆಂಡ ಆ ಟೀಚರ್ನಕ್ಲು ಪೂರ ಫಸ್ಟ್ ಟೈಮ್ ಅಕ್ಲು ಸ್ಟೇಜ್ ಬರ್ಪನಕ್ಲು ಇಪ್ಪುನು ಸದಾ 90% ಅವೇ ಐಕ್ ತಾಟಿ ಪೊಟ್ಟುಡು ನಮ್ಮ ಅವು ಐಕ್ ತಾಟಿ ಪೊಟ್ಟುಡು ಅವು ಯಾಕೆ ಫಸ್ಟ್ ಎಂಟ್ರಿ ಬಕ್ಕ ಅಕ್ಲನ ಡೈಲಾಗ್ ಡೆಲಿವರಿ ಯಾನ್ ಐಕ್ ಬನ್ನಿ ಕುಡಲ ಅಕ್ಲು ಪಕ್ವತೆ ಬನ್ಪೇರತ್ತೆ ಒಂಜಿ ಬಂಡ ಎಂಕ್ಲು ತ್ರಿಷಾ ಕಾಲೇಜದ ಆಡಳಿತ ಮಂಡಳಿ ಎಂಕ್ಲು ಫಸ್ಟ್ ಅದು ಥ್ಯಾಂಕ್ಸ್ ಪನ್ಪ ದಯ ಬಂಡ ವಾ ಕಾಲೇಜಿಲ ಈತ್ ಎಂಕ್ಲೆ ಕೊರ ದಯ ಬಂಡ ಅಕ್ಲಿಗೆ ಕಂಟಿನ್ಯೂಸ್ ಎಕ್ಸಾಮ್ ಉಂಡು ಸರ್ ಕಂಟಿನ್ಯೂಸ್ ಎಕ್ಸಾಮ್ ಇತ್ತು ಮೂಜಿ ದಿನ ದಾದ ಬಂಡ ಇಟ್ಟು ರಡ್ಡು ಜೋಗ್ಲಿ ಎಕ್ಸಾಮ್ ಇತ್ತು ರಡ್ಡು ಜೋಗ್ಲಿ ರಜೆ ಉಪ್ಪುಂಡು ಅಣ್ಣ ಮುರಣಿ ಇಂಜಿನ ಮಲ್ತೀರ ಬಂಡ ಇಡೀ ಐತಾರ ಬಂಡ ಕೋಡೆ ಕಾಂಡ 8 ಗಂಟೆ ಶುರು ಮಂತಿನಕ್ಲು ರಾತ್ರಿ 16 ಗಂಟೆ ಮುಟ್ಟಲ್ಲ ಪ್ರಾಕ್ಟೀಸ್ ಮಲ್ತೀರು ಸೊ ಒಂಚೂರು ಈಜಿ ದಾಲ ಆಳು ಮಲ್ದಿಯಾರ ಎಡ್ಡೆ ಮಲ್ದಾರ ಲಾಯ್ಕ್ ಮಲ್ದಾರ ಮಾತಾಡಲ್ಲ ಎಡ್ಡೆ ಮಲ್ದಾರ ಓ ವರ್ಕ್ ಮಲ್ತೇರು ಪೂರ ಇರಲ್ಲ ಈತ ಜನ ಸರ್ ಈತ ಜನ ಎಂಚಿನ ಕೆಲಸ ಮಲ್ತೇರು ನೆಟ್ಟ ಸರ್ ಬಿಕಾಮ್ ಬಕ್ಕ ಸಿಎ ಮಾತಾಡ ಅತ ಈತ ಜನ ಕೆಲಸ ಮಂತಿನ ಸುರುಡ್ ಸುರುದ್ ಬಂಡ ಎಂಗ್ಲೆ ರೆಡ್ಡೆ ದಿನ ಸೆಟ್ಟಿಂಗ್ ಬರ್ಕ ತಿಕ್ಕದಿನಿ ಸರ್ ಒಂದು ಸೆಟ್ ಪೂರ ಸೆಟ್ ವರ್ಕರ್ ಹಾಕ್ಲು ಉಲ್ಲೇರು ಬೊಕ್ಕ ಎಂಜಿನ ಬಂಡ ಆ ಜೋಕುಲು ಪೂರ ಬಯ್ಯಗಾನ ಇಲ್ಲ ಓಡ್ ಒಂಚೂರು ದೂರ ಐತನ ಅಕ್ಲಿತ್ತೇರು ಅಕ್ಲಿ ಮಾತು ಉಂತದ ಸೆಟ್ ವರ್ಕ್ ಮಲ್ತೇರು ಬೊಕ್ಕ ಕೆಲವು ಜನ ಆಯ್ತಾ ಕಾಸ್ಟ್ಯೂಮ್ ಮಲ್ತೇರು ಮಸ್ತ್ ವರ್ಕ್ ಕಾಸ್ಟ್ಯೂಮ್ ಮಸ್ತ್ ವರ್ಕ್ ಅದನ್ನು ಪಂಡ ಸೆಟ್ಟಿಂಗ್ ದೇಟ್ ಸರ್ ಅವು ಪೂರ ಪಿರಿಬಲ್ ಸುಂದುದು ಮಲ್ತಿನ ಕಂಬೋಲು ಪೂರ ಬೊಕ್ಕೊಂಜ ಯುದ್ಧಾಗ ಮುಖವಾಡ ಮಲ್ತಿನಲ್ಲ ಸುಮಾರು ಟೈಮ್ ತಾಗದ ನೈಕ್ ವಿನ್ಯಾಸ ಲಾಯ್ಕ್ ಅದು ಎಡ್ಡೆ ಆತನ ಬೊಕ್ಕ ಲೈಟ್ಸ್ ಎಲ್ಲ ಎಡ್ಡೆ ಆತನ ಲೈಟಿಂಗ್ ಬೊಕ್ಕ ಎಂಕಲ್ನ ನಿರ್ದೇಶಕರು ಮಸ್ತ್ ಬಂಗ ಬೈದೇರು ಏಜ್ ಗೊತ್ತಾಪುಂಡು ಶ್ರಮ ತೋಜುಂಡು ಥ್ಯಾಂಕ್ ಯು ಸರ್ ಬಟ್ ಅಕ್ಲು ಬಿಸಿ ಇತ್ತು ಹಿಡ್ದವರ ಅಕ್ಲಿಗೆ ಅವು ಡೈಲಾಗ್ಲ ಮಸ್ತ್ ಇತ್ತನತೆ ಅಂಚ ಆಪುಂಡು ಅಂಡ ಎಡ್ಡೆ ಪ್ರಯತ್ನ ಥ್ಯಾಂಕ್ ಯು ಸರ್ ಗುಡ್ ಲಕ್ ಮೇಲೂ ಇನಾಮು ಎರೆಗೆ ಬನ್ಪಿನು ಆ ಕೇರೆಗೆ ಗೊತ್ತಾಪುಂಡು ಆ ಇನಾಮು ಘೋಷಣೆ ಮಲ್ಪನಕುಲ್ ಅಲ್ಪ ಕುಲೊಂದೇರು ಐತ ನಡುಟು ಈ ಅಕೇರಿದ ಸುತ್ತದ ಪ್ರತಿ ಕೂಟದ ಕಲೆಗ್ಲ 10 ಚೀಲ ಅರಿನ ಕೊರೊಂದುಲ್ಲೇರು ಮಾಮಲ್ಲ ಪ್ರಾಯೋಜಕರೇನಂಚಿತ್ತನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮಕ್ಕಳು ಆ 10 ಅರಿತ ಚೀಲನ ಕತ್ತದ ಈ ಕೂಟದ ಕಲೆ ಕೊರಡು ಬಂದು ಕೇನೋದಲ್ಲ ನಮ್ಮ ಸಮವರ್ತಿಗಳು ಜಗದೊಳಿಬ್ಬರೇ ಒಬ್ಬಾತ ಜವರಾಯ ಇನ್ನೊಬ್ಬ ಜಠರರಾಯ ಅಂದು ಬಂತೇರು ಮಂಕುತಿಮ್ಮನ ಕಗ್ಗೋಡು ಲೋಕೋಡು 2 ಜನ ಎರೆಲ್ನ ಕಾಪುಜರಿಗೆ ಒಂಜಿ ಯಮೆ ಪೊರ್ತು ಬನ್ನಗ ಕೆಲಸ ಮಲ್ಪೇನೆ ಬೊಕ್ಕೊಂಜಿ ಬಂಜಿಗೆ ಬಡಾನಗ ಕೇನುಜಿಗೆ ಆ ಬಂಜಿ ಕಾಯರೆ ಬಲ್ಲಿ ಬಂಜಿಯ ಪಲ ಸಂಪಾದು ಪೋಡು ಬಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮಕ್ಕಳು ಅರಿನು ಕೊರೊಂದುಲ್ಲೇರು ಪ್ರತಿಕೂಟದ ಕಲೆ ಅರಿತೊಟ್ಟುಗು ಬಜಿಲು ನಮ್ಮ ತುಳುನಾಡದ ಹಿರಿಯಾಕಲು ತಿನ್ನೊಂದಿತ್ತಿನಂಚಿತ್ತಿನ ತೆನಸು ಬಜಿಲು ಬನ್ನಂಗಾಯಿ
ಮೊದಲೇ ಈ ಒಂಜಿ ಲೇಸಿಗೆ ಮಾಮೂಲ ಸಹಕಾರ ಕೊಡ್ತೀನಿ ಚಿತ್ರ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ಅಂಚನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ತೀರ್ಪುಗಾರರೆಗ್ಲ ಅಭಿನ ಮಲ್ತಿನ ಕಲಾವಿದರೆಗ್ಲ ಸಹಕಾರ ಕೊರೊಂದು ಪುನಃ ಚಿತ್ರ ಮಾತೆರೆಗ್ಲ ಅಂಚನೆ ತೂಯಿನ